ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಅಂತೂ ಕದ್ರಿ ರಥೋತ್ಸವದ ವೀಡಿಯೋನು ಯಾನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ. ಈ ವರ್ಷ ಬರರೆ ಆಪುಂಡ ಇಜ್ಜಾಂದ್ ಎನ್ನೊಂದಿತ್ತೆ ಫೈನಲಿ ಯಾನ್ ಬತ್ತೆ ವೀಡಿಯೋ ಮಲ್ತೆ ನಿಕಲ್ ನೋಟಿತ್ತೆ ಶೇರ್ ಮಲ್ತೊಂದುಲ್ಲೆ. ಬಾಲೆನ್ ಬುಡ್ದು ಬೈದೆ ಇಲ್ಲಡೆ ಆಂಟಿನವಲು ಅಲ್ಪರಡ್ ಜನ ಉಲ್ಲೇರು ಬಾಲೆನ್ ತೂವನರೆ ಅಕುಲ್ ಬತ್ತುಜೇರು ಅಂಚಾದ್ ಎಂಕ್ ಬರರೆ ಚಾನ್ಸ್ ತಿಕ್ಕಂಡು ಇತ್ತೆ ಅಲ್ಲೇ ಮೂಲೊಂಜಿ ಸ್ಪೆಷಲ್ ಗೆಸ್ಟ್ಲ ಬೈದೇರು ಈ ವರ್ಷದ ಜಾತ್ರೆಗೆ. ಪೋಯ್ ವರ್ಷಲ ಇತ್ತೇರು ಬೇತೆಕುಲು ಬೇತೆ ಒಂಜಿ ನಾಯಿ ಬೈದಿತ್ತು. ಈ ವರ್ಷ ಒಂದೊಂಜಿ ಬೈದುಂಡು ಎಂಕುಲ ಜಾತ್ರೆ ತೂವರೆ ಇಜ್ಜಾನ್ ಬೈದಿ ಲೆಕ್ಕ ಇತ್ತುಂಡು. ಪ್ರತಿ ವರ್ಷಲ ಯಾನ್ ಮಸ್ತ್ ಶೋಕು ಸ್ಟಾರ್ಟಿಂಗ್ ಹಿಡ್ದು ವೀಡಿಯೋ ಮಲ್ತು ಶೇರ್ ಮಲ್ತೊಂದಿತ್ತೆ ಪಂಡ ಬೇಗ ಒಂಜಿ 4:35ಗೆ ಬರೋಂದಿತ್ತೈತೆ. ಅಂಚಾದ್ ಲಾಂಗ್ ವೀಡಿಯೋ ಬುಕ್ಕ ಮಸ್ತ್ ಶೋ ಕ್ಯಾಪ್ಚರ್ ಆವೊಂದಿತ್ತುಂಡು ವೀಡಿಯೋ. ಮಿತ್ತಲ ಒಂಚೂರು ಮಿತ್ತು ಪೋದು ಕುಲ್ಲೊಂದಿತ್ತೆ. ಈ ಸಲ ತಿರ್ತುಡ್ ಕುಲ್ದೆ ಒಂಚೂರು ಫಸ್ಟ್ದ ಒಂದೆಟ್ಟು ಸ್ಟೆಪ್ ಕುಲ್ದೆ. ಅಂಚಾದ್ ಅವು ತಿರ್ತುಡ್ ಏತು ಪಂಡಲ ಆ ತೆಡ್ಡೆ ಆಪುಜಿ ಎತ್ತರಡ್ ಕುಲ್ದು ವೀಡಿಯೋ ಮಲ್ತುಂಡ ಶೋಕ್ ಆಪುಂಡು. ಮಲ್ಲಜ್ಜಿ ಲೇಟಾದ್ ಬತ್ತೆ ಕೆಲವೊಂಜಿ ವೀಡಿಯೋ ಕ್ಲಿಪ್ಪಿಂಗ್ ಈ ವರ್ಷ ಮಿಸ್ ಆತುಂಡು. ಬಟ್ ಯಾನ್ ಬತ್ತಿ ಬೊಕ್ಕ ಏತೇನು ಮಾತ ವೀಡಿಯೋ ಮಲ್ತದ್ದು ಶೇರ್ ಮಲ್ಪೊಲಿ ನಿಕಲ್ ನೊಟ್ಟು ಕ್ಯಾಪ್ಚರ್ ಮಲ್ತದ್ದು ಅವೇನು ಮಾತ ಯಾನ್ ವೀಡಿಯೋ ಮಲ್ತದೆ ನಿಕಲ್ ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಏರ್ ಮಾತ ಕದ್ರಿ ಜಾತ್ರೆ ಮಿಸ್ ಮಲ್ತಿದ್ದಾರೆ ಈ ವರ್ಷ ಕಮೆಂಟ್ ಮಲ್ತು ಪಲ್ಲೆ ಎನ್ನ ವೀಡಿಯೋದ ಮುಖಾಂತರ ಖುಷಿ ತಿಕ್ಕಡ್ ನಿಕಲಿಗೆ ರಥೋತ್ಸವನ ಎಂಜಾಯ್ ಮಲ್ಪಲೆ. ಕೀಪ್ ವಾಚಿಂಗ್. ಕೃಷ್ಣ ಮೊದಲ ಪ್ರದಕ್ಷಿಣೆ ಈ ಮಹಾರಥ ಆದರೆ ಅದಾದ ನಂತರ ಬೆಳ್ಳಿ ರಥೋತ್ಸವ ಜರಗಲಿಕ್ಕಿದೆ. ನಂತರ ಚಂದ್ರಮಂಡಲೋತ್ಸವ ಜರುಗುತ್ತದೆ. ಈ ಮೂರು ಪ್ರದಕ್ಷಿಣೆಯಲ್ಲಿ ಕೂಡ ತಾವು ಸಾವಕಾಶವಾಗಿ ವೀಕ್ಷಣೆಯನ್ನು ಮಾಡಿ ಬಹಳ ಪ್ರಮುಖವಾಗಿ ನಮ್ಮ ಮುಂದಿನ ಪೀಳಿಗೆಯ ಮಕ್ಕಳಿಗೆ ಅದನ್ನು ವೀಕ್ಷಣೆ ಮಾಡಿ ವಿವರಣೆ ಮಾಡಿ ಬಂದಿರುವಂತಹ ಎಲ್ಲ ಹಿರಿಯರಿಗೆ ಇಲ್ಲಿಯ ಕ್ಷೇತ್ರದ ಐತಿಹ್ಯವನ್ನು ತಿಳಿಸುವಂತಹ ಜವಾಬ್ದಾರಿ ನಮ್ಮೆಲ್ಲರಾಗಿದೆ. ಉಲ್ಲೇಖವನ್ನು ಮಕ್ಕಳಿಗೆ ನೆನಪಿಸಿಕೊಳ್ಳುವಂತಹ ಜವಾಬ್ದಾರಿ ನಮ್ಮೆಲ್ಲರಾಗಿದೆ. ಪ್ರತಿ ವರ್ಷವೂ ಕೂಡ ಈ ಕ್ಷೇತ್ರದಲ್ಲಿ ಒಂದಲ್ಲ ಒಂದು ರೀತಿಯ ವೈಶಿಷ್ಟ್ಯ ರೀತಿಯ ವಿಚಾರ ಗೋವಿಂದ
ಹರಿ ಗೋವಿಂದ ಗೋವಿಂದ ಕಾಳಭೈರವೇಶ್ವರನ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ ಗೋವಿಂದ. ಸ್ವಲ್ಪ ಹಗ್ಗವನ್ನು ದಯವಿಟ್ಟು ಇನ್ನೂ ಸ್ವಲ್ಪ ಮೇಲೆ ಹೇಳಿಬೇಕು. ಶ್ರೀಮನ್ ಮಹಾರಥೋತ್ಸವದಲ್ಲಿ ರಥಾರೂಢನಾಗಿರುವಂತಹ ಮಂಜುನಾಥ ದೇವರ ನಡಿಗೆ ಸಿಂಹ ನಡಿಗೆ ಆಗಬೇಕು, ಗಜ ನಡಿಗೆ ಆಗಬೇಕು. ನಿಧಾನವಾಗಿ ಗಂಭೀರವಾಗಿ ಕ್ಷೇಮವಾಗಿ ಎಲ್ಲರನ್ನು ವೀಕ್ಷಣೆ ಮಾಡುವ ಮಹಾದೇವನ ಎಳೆಯುವ ಅವಶ್ಯಕತೆ ಇಲ್ಲ, ಎಳೆಯುವ ಅವಶ್ಯಕತೆ ಇಲ್ಲ. ದಯವಿಟ್ಟು ಹಗ್ಗವನ್ನು ಸ್ಪರ್ಶ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ಗೋವಿಂದ ಹರಿ ಗೋವಿಂದ ಗೋವಿಂದ ಬೆಳ್ಳಿ ಬೆಟ್ಟದೊಳಗಿನ ಮಹಾದೇವನ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ ಮಹಾಬಲೇಶ್ವರನ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ. ಹರ ಹರ ಮಹಾದೇವ್ ಹರ ಹರ ಮಹಾದೇವ್ ಹರ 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 ಮಹಾದೇವ್ ಹರ ಹರ ಮಹಾದೇವ್. ಸಹಸ್ರಲಿಂಗೇಶ್ವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ
बलहकेरी दुर्गा परमेश्वरी अवतार विद्या गोविंद हरि गोविंद महागणपति अवतार विद्या गोविंद हरि गोविंद इंद्र करुणे महादेव अवतार विद्या गोविंद हरि गोविंद शास्त्रलिंगेश्वर अवतार विद्या गोविंद हरि गोविंद गोविंद हरि गोविंद विद्यानाथेश्वर अवतार विद्या गोविंद हरि गोविंद
ఏముండదు మూలే చెప్పలేయా గేట్ భజనే అవునే భజనే
ಅಂತೂ ರಥೋತ್ಸವ ಮುಗ್ಗಿಡು ಜಾತ್ರೆ ಶುರುವಾನಾಗ ಖುಷಿ ಆಪುನು ಬಟ್ ಮುಗ್ಗಿನಾಗ ಮಸ್ತ್ ಬೇಜಾರು ಆಪುನು. ನನ್ನ ಕದ್ರಿ ಜಾತ್ರೆ ತೂವೋಡು ಪಂಡ ಒಂಜಿ ವರ್ಷ ಕಾಪುಡು. ಅಂಚೆನೆ ಈ ವರ್ಷ ಮ್ಯೂಸಿಕಲ್ ನೈಟ್ಸಿಗೆ ಬೈದಿತ್ತೀನಿ ಗೆಸ್ಟ್ ಅದು ರಿಷಬ್ ಶೆಟ್ಟಿಲ ಪ್ರಗತಿ ಶೆಟ್ಟಿಲ ಪೋರೆ ಮನಸ್ಸಿತ್ತು ಅಕಲೇನು ತೂವರೆ ಮನಸ್ಸಿತ್ತು ಬಟ್ ಪೋರೆ ಆಯ್ಜಿ ನನ್ನದಾದಾಯ್ತನಲ್ಲ ನೆಕ್ಸ್ಟ್ ಇಯರ್. ಎನಿವೇಸ್ ಈ ವಿಡಿಯೋ ತೂದ್ ನಿಕಲಿಂಗ್ ಮಾತೆರೆಗ್ಲ ಖುಷಿ ಆನಂದನ್ವೆ ಪಿರತಿಕ್ವೆ ಐನಾಥ್ ಬೇಗ ಲಾಟ್ಸ್ ಆಫ್ ಲವ್ ಬಾಯ್.